ಫಾತಿಮಾತ್ ನಿಶಾನ ಪನ್ಪನ ಒಂಜಿ ಪೊನ್ನನ ನಿಗೂಢ ಸಾವಾತಿಡ್ ಕೌಟುಂಬಿಕ ಕಲಹಲೆ ನಮ್ಮ ಪ್ರತಿನಿತ್ಯದ ಒಂದಿಲ್ಲ ಅಲ್ಲ ಶವ ಬೆತ್ತಲೆ ಅಲ್ಲಿ ಬೂರೊಂದಿತ್ತನಿಗೆ ಗೊತ್ತಾ ಅವು ಏಪಲಾದತ್ತ ಮಗಳು ಸಾವಿರ ತಪ್ಪ ಅನ್ಪಡು ಅಂಡ ಆಳೇಪಾಲ ಸರಿಯೇ ಅಲ್ಮಂತನ ಪೂರ ಸರಿಯೇ ಪೂರ ಕರೆಕ್ಟೇ ಪಂತ ಅಂಡ ಇಂಚಿನ ವಿಷಯಡ್ ಅಪ್ಪ ಅಮ್ಮನೇ ಎಡವನ ನೀರಲ್ಲಿ ಅಡ್ಜಸ್ಟ್ ಆದ ಕಷ್ಟ ಹಾಕೊಂಡು ಅತ್ತೆ ಜೋರುಳ್ಳೇರು ಮಾವ ಜೋರುಳ್ಳೇರು ಎಂಕ್ಲೆಗಾಲ್ ಪಾಲ್ ಕೊಡ್ಜಿರು ಮುಗುಲು ಪಾಲ್ ಕೊಡ್ಜಿರು ಪಂದು ಸೀದ ಕಂಡ ನೀಲನ್ನು ಬುಡ್ತು ಜೋಕ್ಲೇನ್ ಪೂರ ಲೆತ್ತ ಬತ್ತದು ಯಾನು ಎನ್ನ ಅಪ್ಪ ಅಮ್ಮನೆಲ್ಲಡೆ ಬರ್ಪೇದ ಬತ್ತು ಕುಲ್ನ ಏತು ಸರಿ ಏನೇ ಮಲ್ಪಣ ದೆನ್ನವೇ ಇಲ್ಲ ಏನೇ ಮಲ್ತನೆ ಅಂತ ನೋಡು ನಿಗ್ಲು ಈ ಮುಗ್ಧ ಪೊನ್ನಗೆ ಚಿತ್ರಹಿಂಸೆ ಕೊಡೋಕೆ ಶುರು ಮಾಡ್ತಿದ್ದು ಇತ್ತೆ ಕೊಲೆಕ್ ಬತ್ತದ ಅಂತ್ಯ ಆದದ್ದು ಈ ಎಂಕ್ಲ ಫ್ಯಾಮಿಲಿನ ಹಾಲ್ ಮಲ್ಪರ ಬತ್ತ ಎಂಕ್ಲ ಎನ್ನರ್ಥ ಮಾತಿರಳ್ನೆ ಈ ದೂರ ಮಲ್ಪರ ಬತ್ತ ನಾದಿನಿ ಅತ್ತೆ ಮಾವ ಪೂರ ಎಡ್ಡೆಡ್ ತಗೊಂಡಾಗ್ಲು ಕೆಲವೇರು ಉಳ್ಳೇರು ಬಟ್ ಕೆಲವೇರಾತೆ ಒಟ್ಟಿಗೆ ಪೋಡು ಪೂರ ಅಂದು ಬದುಕು ಬೆರೆದೇರು ಅಂಚಿನ ಫ್ಯಾಮಿಲಿಟೆ ಈ ಥರದ ಇಶ್ಯೂಲು ಶುರುವಾಪನ ಇಲ್ಲ ಅಗಲಿಲ್ಲ ನಾದಿನಿ ಬತ್ತು ಕುಳ್ಳಿಯಲ್ಲಿ ಪಂಡ ಬಲ್ಲ ಸೀತ ಪೋತು ಅಲ್ಲ ಅಪ್ಪ ಅಮ್ಮನೆಲ್ಲ ಕುಲ್ಲರಗ ಪಂಡ ಮಾತರಿಗಳ ಸೊಲ್ಮೆಲು ನಿಖಿಲ್ ತೂಂದುಲ್ಲರ ನೀರ ಎನ್ನೆಸ್ಟ್ ಯೂಟ್ಯೂಬ್ ಚಾನಲ್ ಯಾನ್ ಶ್ರುತಿ ನಿರಾಯ ದಾದ ಗೊತ್ತಾ ಯಾನ್ ಲಾಸ್ಟ್ ಟೈಮು ಲಾವಣ್ಯ ಪಂಪಣ ಒಂಜಿ ಪೊನ್ನನ ಕೆರ್ನ ಬಗ್ಗೆ ಯಾನಿಗಳ ಜೊತೆ ಡಿಸ್ಕಸ್ ಮಾಡಿದ್ದೆ ಇತ್ತೆ ಅವೇ ಥರದ ಒಂಜಿ ಕ್ರೈಮ್ ಆತಡ್ ನಮ್ಮ ಸುಳ್ಯ ಸಂಪಾಜಿಟ್ ಸೊ ಮಸ್ತ್ ಬೇಜಾರಾಗಿ ನಂಚಿನ ಒಂಜಿ ಸ್ಟೋರಿಂದು ಯಾನ್ ದೆನ್ ದೆತ್ತ ಬಗ್ಗೆ ಯಾನು ಚೂರು ಡೀಪ್ ಆತು ಅನಲೈಸ್ ಮಾಡ್ತಿನಾಗ ಕೆಲವೊಂದು ವಿಷಯ ಕನಿಸದು ಸೊ ಐನ ನಿಖಿಲ ಜೊತೆ ಯಾನು ಡಿಸ್ಕಸ್ ಮಾಡ್ಬೇಕಂದು ಬತ್ತೆ ಈ ಸ್ಟೋರಿದ ಬಗ್ಗೆ ನಿಖಿಲಿಗೆ ಆಲ್ರೆಡಿ ಗೊತ್ತಿಪ್ಪು ಸೊ ಆಂಟಲ್ ಒಂಜಿ ಸ್ಟಾರ್ಟಿಂಗ್ ಒಂಚೂರು ಪನ್ಪೆ ಸುಳ್ಯದ ಎರ್ಕದ ಸಂಪಾಜೆ ಪನ್ಪನ ಒಂಜಿ ಊರುಟು ಒಂಜಿ ಫಾತಿಮಾತ್ ನಿಶಾನ ಪನ್ಪನ ಒಂಜಿ ಪೊನ್ನನ ನಿಗೂಢ ಸಾವಾತಿಡ್ ಸೊ ಈ ಸಾವದ ಬಗ್ಗೆ ನಮ್ಮ ಪಾತ್ರಡು ಪಂಡ ಆ ಒಂಜಿ ಪೊನ್ನನು ಮದಿಮೆ ಮಲ್ತದು ಸುಳ್ಯದ ಎರ್ಕದ ಸಂಪಾಜೆ ಒಂಜಿ ಫ್ಯಾಮಿಲಿಗೆ ಹೊದ್ದು ಬರ್ಪೇರು ಸೊ ಅಲ್ಪ ಅತ್ತೆ ಮಾವ ನಾದಿನಿ ಮೂಜು ಜನ ಸೇರ್ತು ಆ್ಯಕ್ಚುಲಿ ಅಗ್ಲೇ ಪಾತೆಡ್ದು ಈ ಒಂಜಿ ಮದಿಮೆ ಮಲ್ತನ ಅಗಲನೇ ಒಂಜಿ ಈ ಪೊನ್ನನ ಬಗ್ಗೆ ವಿಚಾರಿಸತ್ತು ಆ ಇಲ್ಲಡ್ತ ಆನಕ್ಕೆ ಮದಿಮೆ ಮಲ್ತನ ಸೊ ಆ ಫಾತಿಮತ್ ನಿಶಾನನ ಹಸ್ಬೆಂಡ್ ಬರ್ತದೆ ಆಯೆ ಬೆಂಗಳೂರು ಡಿಪ್ಪುನ ಅನ್ಸರ್ ಬಂದು ಬ್ಯಾಂಗ್ಳೂರು ಟು ಕ್ಯಾಬ್ ಡ್ರೈವರ್ ಅತ್ತೆ ವರ್ಕ್ ಮಾಡ್ತು ದಿಪ್ಪುನ ಸೊ ಈ ಒಂಜಿ ಸ್ಟೋರಿದ ಬಗ್ಗೆ ನಮ್ಮ ಪಾತ್ರಡು ಪಂಡ ಇತ್ತೆ ಆ ಇಲ್ಲಡ್ತ ಅತ್ತೆ ಮಾವ ನಾದಿನ ಮಿತ್ತು ಮಾತ್ರಗಳ ಅನುಮಾನ ಅಗ್ಲೇ ಕೆರ್ನ ಪಂಡ್ತು ಆಲ್ಮೋಸ್ಟ್ ಮಾತ್ರಲ್ಲ ಪಂಡೋದುಲ್ಲೇರು ಸೊ ಇದರ ಬಗ್ಗೆ ತನಿಖೆ ಯಾವಂತುಂಟು ಸೊ ಈ ಒಂಜಿ ಸ್ಟೋರಿ ಈ ಒಂಜಿ ಫ್ಯಾಮಿಲಿದ ಬಗ್ಗೆ ನಮ್ಮ ಪಾತ್ರಡು ಪಂಡ ಏತೋ ಒಂಜಿ ಕೌಟುಂಬಿಕ ಕಲಹಲೆ ನಮ್ಮ ಪ್ರತಿನಿತ್ಯದ ಒಂದಿಲ್ಲ ನಮ್ಮ ಬೆಂಗಳೂರು ಡಿಪ್ಪು ನಮ್ಮ ಊರು ಡಿಪ್ಪು ಬೇತೆ ಬೇತೆ ಕಡೆಟ್ಟು ಏತೋ ಸ್ಟೋರಿಲಿ ನಮ್ಮ ಪ್ರತಿನಿತ್ಯದ ಒಂದಿಲ್ಲ ಕೊಚ್ಚಿ ಕೊಲೆ ಮಂತನ ಎಂಚಿನ ಅತ್ತೆ ಮಾವನ ಕೆರ್ನ ಅಥವಾ ಅವು ಪೂರ ಸ್ಟೋರಿಲೇನು ಪೂರ ಕೇಳೋದಿಲ್ಲ ಅವೇ ಥರದ ಇಂಚಿನೆಲ್ಲ ಕೆಲವೊಂಜಿ ಎಲ್ಲೆಲ್ಲೇ ಸ್ಟೋರಿಲ್ಲ ಅಲ್ಲಿ ಸ್ವಲ್ಪ ನಮಗೆ ತಿಕ್ಕೋದಿಪ್ಪ ಸೊ ಈ ಸ್ಟೋರಿದ ಬಗ್ಗೆ ನಮ್ಮ ಪಾತ್ರಡು ಅಂಡ ನಿಶಾನಗ್ ಒಂಜಿ ಇಲ್ಲಿಯ ಆನ ಬಾಲೆಲೊಳ್ಳೆ ಕೆಲವೊಂಜಿ ವರ್ಷ ಆತನ ಮದಿಮೆ ಆಯ್ತು ಸೊ ಇಲ್ಲಿಯ ಆನ ಬಾಲೆಲೊಳ್ಳೆ ಸೊ ಆಲ್ ಇಲ್ಲಲಿತ್ತಲ್ಲ ಸೊ ಅಲ್ಲ ಅತ್ತೆ ಮಾವ ಜೊತೆಗೆ ಅಲ್ಲ ನಾದಿನಿ ಬೇತೆ ಆ ಇಲ್ಲಲ್ಲಿ ಇತ್ತಿರು ಓಕೆ ಅಗ್ಲು ಆತ ಜನ ಕೂಡು ಕುಟುಂಬ ಆತು ಒಟ್ಟಿಗೆ ಜೀವನ ಮಲ್ತೋದಿದ್ದಾರೆ ಸೊ ಆ ಪೊನ್ನಗೆ ಅಗ್ಲೇ ಪಾತಿರ್ತ ಮಲ್ತನ ಒಂಜಿ ಸಂಬಂಧ ಆ ಪೊನ್ನನು ಓಕೆ ಅಗ್ಲೇ ಆ ಪೊನ್ನನ ಕೆರ್ನ ಅಂತ ಪನ್ಪಣೊಂಜಿ ಸುದ್ದಿ ಮಾತ ಕಡೆಟ್ಲ ಹಬ್ಬನುಂಡು ಸೊ ಇದೆತ್ತ ಬಗ್ಗೆ ಅಸಲಿ ಸತ್ಯದಾದ ಪಂಡ್ದು ಪೊಲೀಸ್ನಗ್ಲು ಇತ್ತೆ ಇನ್ವೆಸ್ಟಿಗೇಷನ್ ಮಲ್ತೊಂದುಲ್ಲೆರ್ ಆಲ್ನ ಹಸ್ಬೆಂಡ್ ಪನ್ಪುನ ಇಜ್ಜಿ ಈ ದುಂಬುಲಾತೆ ಎನ್ನ ಬುಡತಿಗೆ ಕೆಲವೊಂಜಿ ಸಣ್ಣ ಎಲ್ಲೆಲ್ಲ ವಿಷಯ ಇಟ್ಟು ಜಗಳ ಬಂತೊಂದಿತ್ತಾರೆ ಎನ್ನ ಅಪ್ಪ ಅಮ್ಮ ಜಗಳ ಬಂತೊಂದಿತ್ತಾರೆ ಜೊತೆಗೆ ಎನ್ನ ಸಿಸ್ಟರ್ಲ ಜಗಳ ಬಂತೊಂದಿತ್ತಲು ಅಂದು ಸುಮಾರು ಜನ ಈ ಒಂಜಿ ಕೊಲೆ ಆಯ್ನ ಬುಕ್ಕ ಆಲ್ನ ಹಸ್ಬೆಂಡ್ ಅನ್ಸರ್
ಮೀಡಿಯಾದ ಎದುರಿಗೆ ಬಂತೆ ಈ ದುಂಬುಲಾತೆ ಸುಮಾರು ಸಲ ಎನ್ನ ಬುಡತಿಗೆ ಎನ್ನ ಅಪ್ಪ ಅಮ್ಮ ಎನ್ನ ಅಕ್ಕ ಆಗಲಿ ಟಾರ್ಚರ್ ಕೊರೊಂದಿತ್ತಿರು ಎಲ್ಲೆಲ್ಲಿ ವಿಷಯ ಪಾತ್ರನಿತ್ತಿರು ಪಾಪ ಎಲ್ಲೆಲ್ಲಿ ವಿಷಯಗಾಲಿಗೆ ಬೇಜಾರು ಮಲ್ತೊಂದಿತ್ತಿರು ಪಂಡದ ಸೊ ಆಂಡಲ ಆಲ ಇಂಗ್ ಪೂರ ಸಹಿಸಾವುದಿತ್ತಲು ಇತ್ತ ಆಲೇನ ಕೆರಿಯರ್ ಪಣ್ಣ ಇಂಕ ಬಾರಿ ಬೇಜಾರಾವುಂದುಂಡು ಇತ್ತೆಂಗ್ ಚೂರು ಅನುಮಾನ ಬತ್ತುಂಡು ಎನ್ನ ಅಪ್ಪ ಅಮ್ಮನ ಮಿತ್ತುಂದು ಆಯ್ ಮೀಡಿಯಾದ ಎದುರಿಗೆ ಆಲ ಹಸ್ಬೆಂಡ್ ಬಂತೆ ಓಕೆ ಇದು ನಿಗಿಲ ತೂತ್ವರು ಈ ಥರ ಪಣ್ಣೇನು ನಿಗಿಲ ತೂತ್ವರು ಸೊ ಈ ಘಟನೆ ಆಯ್ನ ದಿನದಾದಾಡು ಐತ ಬಗ್ಗೆ ನಮ್ಮ ಪಾತ್ರರು ಪಂಡ ಒಂದು ಆಲು ನಿಶಾನ ಉಳ್ಳಲತ್ತ ಅಪ್ಪನ್ನು ತೀರ್ಪೋಯಿನ ಅಪ್ಪನ್ನು ಆಲು ನಮ್ಮ ಕಾಲ್ ಮೆಲ್ತಲು ನೈಟ್ ಕಾಲ್ ಮೆಲ್ತದ್ದು ಎಂಚ ಎಂಕ್ ಹಿಂಸೆ ಕೊರೊಂದುಲೇರೆ ಎಂಕ್ ಹಾಕೊಂದುಲೇರೆ ಎಂಕ್ ನೆರೊಂದುಲೇರೆ ಒಂದು ಪಂತಲು ಫೋನ್ ಮೆಲ್ತದ್ದು ಬುಲ್ತೊಂದು ಪಂತಲು ಸೊ ಐನಕ್ಕೆ ಎಂದು ನಿಶಾನಲ ಅಮ್ಮ ಬತ್ತುತ್ತಿರು ಅಲ್ಪಡ್ತು ಗಾಡಿ ಮಲ್ತದು ಬತ್ತುತ್ತಿರು ಇಂಚ ಆ್ಯಕ್ಚುಲಿ ಅಲ್ಲಿ ಫೋನ್ ಮಲ್ತ ಪಾತ್ರನಗನೆ ಅಲ್ಲ ಮಾವ ಏರು ಉಳ್ಳಿರು ಅಲ್ಲ ಮಾವ ಅಲ್ಲ ಫೋನ್ ದೆತ್ತೊಂದಿರು ಒಯ್ತದೊಂದಿರು ಹೇಳಿದ ಓಕೆ ಫೋನ್ ದೆತ್ತೊಂದಿರು ಅಪ್ಪಗನೇ ಒಂಚೂರು ಅಲ್ಲ ಅಮ್ಮಗ ಅನುಮಾನ ಬತ್ತುಂಡು ಸೊ ಈ ಮಗಳು ಈ ಹೆಚ್ಚಿನ ತನ್ನ ಪ್ರಾಣನ ಈ ಇಂಚಿನ ಎಲ್ಲೆಲ್ಲಿ ವಿಷಯಕ್ಕೆ ತನ್ನ ಮಗಳು ಪ್ರಾಣ ದೆತ್ತೋನ ಎಲ್ಲ ಬಂತು ಅಮ್ಮ ಕಾನ್ಫಿಡೆಂಟ್ ಇತ್ತು ನಾಳೆ ಇಡೀ ಆಲ್ನ ಅಪ್ಪ ಅಮ್ಮ ಅಕ್ಲೆ ಪೂರ ಒಂಜಿ ಒಂದು ಇತ್ತಂಡು ಒಂಜಿ ಕಾನ್ಫಿಡೆಂಟ್ ಇತ್ತು ನನ್ನ ಮಗಳು ಇಂಕ್ಲ ಮಗಳು ಸಯ್ಯ ಎಲ್ಲ ಅಲ್ಲಿ ಈ ಥರದ ಕೆಲಸ ಮಲ್ಪ ಇಲ್ಲ ಜೀವದ ತೊನ್ನಾಡೆ ಮುಟ್ಟ ಪೋವ ಇಲ್ಲ ಎಂದು ಅಲ್ಲಿ ಅಪ್ಪ ಅಮ್ಮ ಕಾನ್ಫಿಡೆಂಟ್ ಇತ್ತು ಇದ್ದೆಲ್ಲ ಉಂಟು ಅಕ್ಲೆ ಕಾನ್ಫಿಡೆಂಟ್ ಓಕೆ ಅನ್ಸಾತ್ ಫೋನ್ ಒಯ್ತದ ತುಂಡೇರು ಸೊ ಐನರ್ದು ಬುಕ್ ಸುದ್ದಿನೇ ಇಜ್ಜಿ ಫೋನ್ ಮಲ್ತಿನ ರಿಸೀವೇ ಅವಂದಿಜ್ಜಿ ಓಕೆ ಐನರ್ದು ಬುಕ್ ಹಾಕ್ಲಿ ಇಲ್ಲಡೆಗೆ ಬತ್ತದು ತೂನಗ ಅಲ್ಲ ಅಮ್ಮ ಹಾಕ್ಲಿ ಪುರ ಬತ್ತದು ತೂನಗ ಅಲ್ಲ ಶವ ಬೆತ್ತಲೆ ಅದು ಬೂರೊಂದಿತ್ತನಿಗೆ ಗೊತ್ತಾ ಬೆತ್ತಲೆ ಅದು ಬೂರೊಂದಿತ್ತನಿಗೆ ಪಾಪ ಥರ ಚಿತ್ರಹಿಂಸೆ ಕೊಡ್ತಿರು ತುಳಿ ಅಲ್ಲ ಅತ್ತೆ ಮಾವ ನಾದಿನಿ ಅವಳ ಬಾತ್ರೂಮ್ ಟು ಅಲ್ಪನೆ ನೇನು ಬಿಗಿನ ಸ್ಥಿತಿ ಟಿತ್ತನಿಗೆ ಬುಕ್ಕ ಇನ್ನು ಹೋಯ್ತಂದು ಬರ್ತೈತೆ ಮುಕ್ಳು ಹೆಚ್ಚಿನ ಟೈಲ್ಸ್ನಲ್ಲಿ ಜಪ್ಪುಟ್ನಿಗೆ ಅಲ್ಲ ಅತ್ತೆ ಮಾವ ಫಸ್ಟ್ ಕ್ಲೋಸ್ ಆಗ್ತಾನೆ ಡೋರು ಅಂಚ ಪೂರ ಬಂತೀರ ರೀಸನ್ ಬಂತೀರ ಅಲ್ಲ ಅತ್ತೆ ಮಾವ ಮಾತನ ಎದುರುಗಳ ಆ ಥರ ಒಂಜಿ ಸ್ಟೇಟ್ಮೆಂಟ್ಸ್ ಕೊಡ್ತೀರ ಆಲೇ ಸುಸೈಡ್ ಮಲ್ತೊಂಡ ಬಂದು ಆ್ಯಕ್ಚುಲಿ ಆಲ ಡೆತ್ ಆಯ್ನೇನು ಅಥವಾ ಆಲೇನು ಕೆರೋದಿಪ್ಪನ ಒಂಚು ಸನ್ನಿವೇಶನು ಆಲ ಬಂಜಿಟ್ಟು ಪುಟ್ಟಿನ ಮಗೇನೇ ತೂತೆ ಪಾಪ ಆ ಬಾಲೆಲ್ಲ ಎಕ್ಸ್ಪ್ಲೈನ್ ಮಲ್ಪುಡು ಇಂಚ ಮಲ್ತಿರು ಇಂಚ ಅಂತ ಪಾಪ ಈಗ ಪಂಟ್ರಗ ಅವಂತಿಜ್ಜಿ ನಮ್ಮನೆ ಈ ಥರ ಮಲ್ತಿದ್ದು ಕೆರಿಯರು ಅಂತ ಆ ಬಾಲೆಲ್ಲ ಪಣ್ಣದುಂಟು ಓಡಿ ಮುಟ್ಟ ಪೋತಂತಲೇ ಈ ಮನುಷ್ಯನ ಮನಸ್ಥಿತಿ ಏತೊಂಜಿ ಹೀನಾಯವಾದ ಪೋತನು ಪಂಡ ದೆನ್ ತೂನಗ ನಿಜಕ್ಕೂ ಮನಸ್ಸಿಗೂ ಎತ್ತ ಬೇಜಾರಪ್ಪುಡು ಬಾಳ್ತು ಬದುಕೊಡ ಏನಂಚಿನ ಒಂಜಿ ಪೊಣ್ಣನು ಈ ತರಹ ಕೆರ್ಪುಣಂಚ ಮನಸ್ಥಿತಿలో ಉಳ್ಳತ ಓಕೆ ಫೈನ್ ಮಾತ ಫ್ಯಾಮಿಲಿಟ್ಲ ಆಲ್ಮೋಸ್ಟ್ ಜಗಲೇಪುಂಡು ಭಿನ್ನಾಭಿಪ್ರಾಯಲಿ ಬಟ್ ಕೊಲೆ ಮಲ್ಪುನಾತ್ ಚೀಪಾತ್ ಏರ್ಲ ದಪ್ಪರ ಬಲ್ಲಿ ಅದ ಆತೊಂಜಿ ಕೀಳು ಮಟ್ಟಗೆ ಕೊಳೆ ಮಲ್ಪುನಾತ್ ಕೀಳು ಮಟ್ಟಗೆ ಜನಕ್ಕಲು ಪೋಪೇರು ಪಂಡ ನಿಜಕ್ಲ ಒಂದೊಂಥರ ಶಾಕಿಂಗ್ ಪನೊಲಿ ಅದು ಏರ್ಲ ಓಕೆ ಅಲ್ಲ ಅತ್ತೆ ಮಾವ ಇಪ್ಪು ಅಕ್ಲೆ ಒಂಜಿ ಸೀನಿಯರ್ ಸಾತ್ ಆಡ್ತ ಪೂಜಕ್ಲಿಗೆ ಇಲ್ಲಡೆ ಒಂಚು ಪೊಣ್ಣು ಬತ್ತಲು ಆಲು ಮಾತೆರೆಲ್ಲ ಮುಡುತು ಎಲ್ಲೆಡೆ ಬತ್ತಲು ಆಲೆಗೆ ನಮ್ಮ ಈ ಥರ ಹಿಂಸೆ ಕೊಡ್ರ ಬಲ್ಲಿ ಅಲ್ಲೇ ನೆಡ್ಡೆಡ್ ತಗೊಂಡು ನಮ್ಮ ಮಗನ ಲೈಫ್ ಜಡ್ಡನ ಪೊಣ್ಣು ಬತ್ತಲು ಆಲೆ ಈ ಒಂಜಿ ವಂಶನ ಉದ್ಧಾರ ಮಲ್ಪನಲ್ ಈ ಒಂಜಿ ಫ್ಯಾಮಿಲಿನ ಉದ್ಧಾರ ಮಲ್ಪನಲ್ ಅಟ್ಲೀಸ್ಟ್ ಆಯನ ಅಪ್ಪ ಅಮ್ಮ ಗಂಟ್ಲ ಗೊತ್ತಾ ಅವ್ಜ ಅವು ಏಪಲಾದತ್ತ ಮಗಳು 1000 ತಪ್ಪು ಮಲ್ಪಡು ಅಂಡ ಆಳೇಪಲ ಸರಿಯೇ ಆಲ್ಮಂತನ ಪೂರ ಸರಿಯೇ ಪೂರ ಕರೆಕ್ಟೇ ಪಂಡ ದಟ್ ಆ್ಯಕ್ಚುಲಿ ತನ್ನ ಅಪ್ಪ ಅಮ್ಮನೆಲ್ಲ ಮಿಸ್ಟೇಕ್ಸ್ ಜಾಸ್ತಿ ಉಂಡು ದಾಯ ಪಂಡ ಮದಿಮೆ ಆಯ್ನ ಮಗಳಿನ ಕಂಡನಿಲಲ್ಲಿ ಇಪ್ಪಪ್ಪನ ಬಿಡ್ತು ದಾಯ ಇಲ್ಲಡೆಲ್ಲದ ಬರಡು ಓಕೆ ಇಲ್ಲಡೆಲ್ಲದ ಬರ್ಮೇಡ್ತು ಇಲ್ಲಡೆಲ್ಲದ ಬತ್ತದು ಇಲ್ಲಲ್ಲ ಆಲ್ರೆಡಿ ಒಂಜಿ ಪೊಣ್ಣನ್ನು ಮದಿಮೆ ಮಂದದ ಮಗಕ್ಲೆತ್ತ ಬತ್ತ ಸೊ ಅಗಲ 2 ಜನಕ್ಕೆ ಭಿನ್ನಾಭಿಪ್ರಾಯ ಬರು ಮನಸ್ತಾಪ ಬರು ಆತೊಂಜಿ ಅಪ್ಪ ಅಮ್ಮಗೆ ಅತ್ತೆ ಮಾವ ಅಪ್ಪ ಅಮ್ಮಗೆ ಐನ ಆತ ಯೋಚನೆ ಮಂಚಿನ ಶಕ್ತಿನೇ ಪೂಜಾ ಬಂದು ಇದು ಪೂರ ಆಗ್ಲಿಕ್ಕೆ ರೆಸ್ಪೆಕ್ಟ್ ಹಿರಿಯರು ಪನ್ಪಿರು ಅಂಡ ಇಂಚಿನ ವಿಷಯಡ್ ಅಪ್ಪ ಅಮ್ಮನೇ ಎಡವಣ ಸಾಬೀತು ಕಂಡನಿಲಲು ಜೀವನ ಮಲ್ಪನ ಬಿಡುತ್ತು ಕಂಡನಿಲಲು ಅಡ್ಜಸ್ಟ್ ಆದ ಕಷ್ಟ ಹಾಕೊಂಡು
ಅತ್ತೆ ಜೋರುಳ್ಳಿರು ಮಾವ ಜೋರುಳ್ಳಿರು ಎಂಕ್ಲೆಗಾಲ್ ಪಾಲ್ ಕೊಡ್ಜಿರು ಮುಗುಲು ಪಾಲ್ ಕೊಡ್ಜಿರು ಪಂಡು ಸೀದ ಕಂಡ ನೀಲನ್ನು ಬುಡ್ತು ಜೋಕ್ಲೇನ್ ಪೂರಲೆತ್ತ ಬತ್ತದು ಯಾನು ಎನ್ನ ಅಪ್ಪ ಅಮ್ಮನೆಲ್ಲಡೆ ಬರ್ಪೇದ ಬತ್ತು ಕುಲ್ನ ಏತು ಸರಿ ಇಂದು ಸುಮಾರು ಕಡೆ ಟಾಪುಂಡು ನಿನ್ನ ಪ್ರಶ್ನೆ ಮಲ್ಪನ ಏತೋ ಜನ ಪ್ರಶ್ನೆ ಮಲ್ಪರೆ ಏತೋ ಜನ ಮನಸ್ಸಿಟೇ ದೀವಂತು ಮನಸ್ಸಿಟೇ ಬೇಜಾರ ಮಲ್ತು ತುಳ್ಳಿರು ಕಂಡ ನೀಲಲು ಅಡ್ಜಸ್ಟ್ ಆರ ಆ ಕಷ್ಟ ಪುಂಡು ಪಂಟ ಸಪ್ರೇಟ್ ಹತ್ತು ಪೋತಿಪ್ಪಡಪ್ಪ ದಾಯಕ್ ಅಪ್ಪ ಅಮ್ಮ ನಿಲ್ಲಡೆ ಬತ್ತು ಪೋಡು ಇಲ್ಲಲು ಮದಿಮೈನ ಅಣ್ಣೆ ಉಳ್ಳೆ ಅಣ್ಣನ ವೈಫ್ ಉಳ್ಳಲು ಬಾಳೆ ಉಂಡು ಅಣ್ಣನ ವೈಫ್ನ ಬಾಳೆ ಉಂಡು ಪಂಡ ಇಲ್ಲಲ್ಲಿ ಕೂಡ ಏತು ಸರಿ ಅವು ಏತಾಂಟಲಾತಿ ಎಲ್ಲೆಲ್ಲಿ ವಿಷಯದ ಪ್ರಾಬ್ಲಮ್ ಬರ್ಬಿಡೆ ಎಲ್ಲೆಲ್ಲಿ ವಿಷಯನೇ ಮಲ್ಲ ಮಲ್ಲ ಆಯ್ತು ಏತು ನಮ್ಮ ಸಮಾಜದ ಎದುರುಗಡೆ ಎಂಕ್ಲ ಎಡ್ಡಿಟುಳ್ಳೋ ಏನು ಎಂಕ್ಲ ಇಲ್ಲಲ್ಲ ಅತ್ತೆ ಸೊಸೆ ಎನ್ನ ಮಗಳ ಪೂರ ಎಡ್ಡಿಟುಳ್ಳೋ ಅಂದು ಪಣ್ಣದು ತಿರ್ಗಿಂಡ್ಲ ಆ್ಯಕ್ಚುಲಿ ಅಲ್ಪ ಇಪ್ಪನ ಪ್ರಾಬ್ಲಮ್ನು ಅವಾಗಲಿಗೆ ಮಾತ್ರ ಗೊತ್ತು ಪ್ರತಿ ಒಂದು ಜಿಲ್ಲೆಲ್ಲ ಈ ಥರದ ಆಲ್ಮೋಸ್ಟ್ ಈ ಥರದ ಸಮಸ್ಯೆಗಳು ಉಳ್ಳ ಬಟ್ ಕೆಲವರ ಪಣ್ಣೊಂದು ಬೇರೆ ಕೆಲವರ ಪಣ್ಣೊಂದು ಜರಾತೆ ನಮ್ಮ ಎಂಚಿನೊಂದು ಸಮಾಜದ ಉಳ್ಳ ಪಂಡ ಈ ಪೊಣ್ಣನ ಏತಾಂಡ್ಲ ಈ ಪೊಣ್ಣನ ಪರಿಸ್ಥಿತಿ ಕೆಲವೊಂದು ಸಲ ನೆನಪುನಗ ಮಸ್ತ್ ಬೇಜಾರಾಗುಂಡು ಪಾಪ ತುಲೆ ಮದಿಮೆ ಮಲ್ತನಲ ಆಯನ ಅಪ್ಪ ಅಮ್ಮ ಆಯನ ಅಕ್ಕ ಪುರ ಸೇರ್ತ ಆ ಪೊಣ್ಣನ್ನು ಹುಡುಕುತ್ತ ಆಯ್ಕೆ ಮದಿಮೆ ಮಲ್ತನಗೆ ಮಗಕ್ಕೆ ಇಟ್ಟ ಅಗಲ ಕೈಯಾರ ಆ ಪೊಣ್ಣು ಜೀವದ ತೊಂಡು ಎಂಚಿನಂಜು ವಿಪರ್ಯಾಸ ಆತ ಓಕೆ ಆಲೆಗೆ ಕಟ್ಟಲಿಲ್ಲ ಬದುಕರ ಆಪುಜಿ ಪಂಡ ಇದೇ ಪನ್ಪುನ ಏನು ದೆಟ್ಟು ಸುಮಾರು ಜನ ಎಂಚ ಈ ಒಂಜಿ ಕೊಲೆ ಕೇಸಿಟ್ಟು ದಾದ ಪಾತ್ರ ಅಂತುಳ್ಳೇರು ಪಂಡ ಆ ಇಲ್ಲಲ್ಟು ಇರು ಈ ಪೊಣ್ಣನ ನಾದಿನಿ ಏರುಳ್ಳಲ್ ನಾದಿನಿ ಅಪ್ಪ ಅಮ್ಮಗ ಚಾಡಿ ಪಂಡು ಕೊಡ್ತು ಅಪ್ಪ ಅಮ್ಮಲ ಉಂಬಲ್ನ ಬಗ್ಗೆ ಬ್ಯಾಡತ ನೆಂತು ಉಂಬಲ್ಲೆಗ್ ಪ್ರತಿ ಒಂಜಿ ಇಲ್ಲ ಉಂಬಲೆಂತು ಚುಚ್ಚಿದ ಪಾತ್ರನ ಓಕೆ ಅಲ್ಲ ನಿಶಾನ ಉಳ್ಳಲ್ಲದ ಅಲ್ಲ ಅತ್ತೆ ಮಾವಲ ಆಲೆಟ ಬ್ಯಾಡತ ಆಲೆಟ ಬಿಹೇವ್ ಮಲ್ ಆಲೆಟ ಅಂಚಿನ ಪಾತ್ರನ ಸರಿಯಾದ ಪಾತ್ರಗಿಜ್ಜಿ ಹಿಂಸೆ ಕೊರ್ಪುನ ಪೂರ ಈ ನಾದಿನಿ ನನ್ಪುನಲ್ಲಿ ಉಳ್ಳಲತ್ತ ಇಲ್ಲಡೆ ಬತ್ತದ ಮೂಜನೆ ಎಂಚಿನ ಪ್ಲೇಸ್ ಪಡೆಯುವಂತು ಜೀವನ ಮಲ್ತುಂದುಳ್ಳಲತ್ತ ಆಲ್ ಪಂತ್ ಕೊರ್ನ ಚಾಡಿಡ್ತು ಈ ಇಲ್ಲಂತ ನೆಮ್ಮದಿನೇ ಹಾಡು ಮುಲ್ಪ ಇಂಚನ ಅದನ ಕತೆ ಏನೇ ಎನ್ನ ಇಲ್ಲ ಓಕೆ ಮದಿಮೆಯರ ದುಂಪು ಓಕೆ ಅಪ್ಪ ಅಮ್ಮನ ಇಲ್ಲಿ ಏಪಲ ಒಂಜಿ ಆ ಇಲ್ಲಲು ಅಪ್ಪ ಅಮ್ಮನ ಇಲ್ಲಲು ಆ ಇಲ್ಲರ್ತ ಮಗಳೇರುಳ್ಳೆರು ರಾಣಿನಲಕ್ಕೆ ಇಪ್ಪುನಾಲು ಓಕೆ ಮದಿಮೆ ಆಯೆ ಬುಕ್ಕ ವಾಪಸ್ ಬರ್ತದು ಇಲ್ಲಲು ಕಳಹ ಏನೇ ಮಲ್ಪನ ದೆನ್ನವೇ ಇಲ್ಲ ಏನೇ ಮಲ್ತನೆ ಅಂತಿನೋಡು ನಿಗ್ಲು ಅಂಚಪುರ ಮಲ್ಪನ ಏತ್ ಮಟ್ಟಿಗೆ ಸರಿ ನಿಗ್ಲಿಗೆ ಅನಿಸುಚಂದು ಬಟ್ ಹೆಂಗೆ ಅಂಚ ಪರ್ಸ್ನಲ್ ಹಿಂಗೆ ಅನಿಸ್ತನಂಚ ಆ ಥರ ಅಂದು ರಾಂಗ್ ನೆಟ್ಟು ಇಪ್ಪುನ ಸ್ಟಾರ್ಟಿಂಗ್ ಒಲ್ಪಡ್ತಾವು ಶುರುವಾಯಿನ ಪಂಡ ಆ ಇಲ್ಲಡ್ತು ನಾದಿನಿಡ್ದೆ ನಾದಿನಿಡ್ದು ಅತ್ತೆ ಮಾವಾಗ ಪೋತು ಅಲ್ಪಡ್ದು ಈ ಒಂಜಿ ಮುಗ್ಧ ಪೊನ್ನಗೆ ಚಿತ್ರಹಿಂಸೆ ಕೊಡೋಕೆ ಶುರು ಮಾಡ್ತಿದ್ದು ಇತ್ತೆ ಕೊಲೆಕ್ ಬತ್ತದ ಅಂತ್ಯ ಆದಲ್ಲ ಏತೋ ಜನ ಪೊಣ್ಣುಲು ಇಂಚಿನ ವಿಷಯಗಳನ್ನು ಪನಂದೆ ಮನಸ್ಸುಟೇ ದಿವದಿಪ್ಪರು ಇನ್ನು ನನ್ನಲ್ಲ ಕೆಲವರದಾಯ್ತು ಅಂಪರು ಗೊತ್ತಾ ಇಂಚಿನ ವಿಷಯಲೇನು ಪಂಡ 4 ಜನ ಎಂಕ್ಲ ಫ್ಯಾಮಿಲಿದ ಬಗ್ಗೆ ಎಂಚನ ಎಂತಂದ್ರೆ ಎಂಕ್ಲ ಫ್ಯಾಮಿಲಿದ ಮರ್ಯಾದೆ ಪೋವು ಆ ಥರ ನೆನಪಿನಾಗ್ಲಿ ಏತೋ ಉಳ್ಳೇರು ಮರ್ಯಾದೆಗೆ ಅಂಚಿದ್ದು ಜೀವನ ನೆನಪು ಏತೋ ಉಳ್ಳೇರು ಏತೋ ಜನ ಸಫರ್ ಆಗುತ್ತಿಲ್ಲ ಅದೇನು ಪಂಡ್ರ ಇರುತ್ತೆ ಕೆಲವರ ಎಂಚ ಗೊತ್ತಾ ಕೆಲವರ ಪೊಣ್ಣುಲಿಗೆ ಈ ಇಂಚಿನ ವಿಷಯಲು ಹಸ್ಬೆಂಡ್ ಪಂಡ ಅಕ್ಲಿಗೆ ಹಸ್ಬೆಂಡೆಲ್ಲ ನೀಟಾದ ಪಾತಿರ್ಜರಕ್ಲಿಟ ಓ ಈ ಎಂಕ್ಲ ಫ್ಯಾಮಿಲಿನ ಹಾಲ್ ಮಲ್ಪರ ಬತ್ತ ಎಂಕ್ಲ ಎನ್ನರ್ಥ ಮಾತಿರಳ್ನೆ ಈ ದೂರ ಮಲ್ಪರ ಬತ್ತ ನಂತ ಏತೋ ಜನ ಬಾಯ್ಸ್ಲ ಯೋಚನೆ ಮಲ್ಪೇರು ಕೆಲವರು ಉಳ್ಳೇರು ಕೆಲವರು ಎಡ್ಡೆ ರೀತಿಯ ಜೀವನ ಮಲ್ಪನಗಳು ಉಳ್ಳೇರು ವೈಫ್ನ ಎಡ್ಡೆಡ್ ತಗೊಂಡ್ನಕ್ಲು ಉಳ್ಳೇರು ನಾದಿನಿ ಅತ್ತೆ ಮಾವ ಪೂರ ಎಡ್ಡೆಡ್ ತಗೊಂಡ್ನಕ್ಲು ಕೆಲವೇರು ಉಳ್ಳೇರು ಬಟ್ ಕೆಲವೇರಾತೆ ಬಟ್ ಆಲ್ಮೋಸ್ಟ್ ಅಂಚೆ ಪೂಜೆರು ಬೇತನೇ ರೀತಿ ಇಲ್ಲೆಲ್ಲ ಅಪ್ಪನ ಪ್ರಾಬ್ಲಮ್ಗೆ ಮಸ್ತ್ ಈ ಥರದ ಇಂಚನೆ ಪೂರ ಎಂಕ್ಲ ಒಟ್ಟಿಗೆ ಪೋಡು ಪೂರ ಅಂದು ಬದುಕು ಬೆರೆತೇರು ಅಂಚಿನ ಫ್ಯಾಮಿಲಿಟೇ ಈ ಥರದ ಇಶ್ಯೂಲು ಶುರುವಾಪನ ಇತ್ತೆ ಫಾತಿಮಾ ನಿಶಾನ ನಾನು ಬೇತೊಂಜಿ ಫ್ಯಾಮಿಲಿನ ಅಂಚನೆ ಹಾಕೊಂಡು ಇಂದುವೇ ಥರ ಕೆರೆದು ಬಿಡ್ಬೇರು
ಎಂಚಿನ ಒಂಜಿ ಘೋರ ಕೃತ್ಯ ಆತದ ನೆನಪುನ ಒಂಥರ ಬೇಜಾರಾಪುಡು ದಾಯಿಗೆ ಈ ಪೊಣ್ಣನಕ್ಲಿನ ಲೈಫ್ ಮದಿಮೆ ಆಯ್ಕೊಂಜಿ ಮದಿಮೆ ಆರ್ದುಂಬೊಂಜಿ ಎತೋ ಜನ ಮದಿಮೆ ಆತು ಲೈಫ್ನ ಹಾಳು ಮಲ್ತೊನ್ನಕ್ಲು ಉಳ್ಳೇರು ನಾನೆಲ್ಲ ಏತೋ ಜನ ಮದಿಮೆ ಆತೆ ಸಕ್ಸಸ್ ಕಾಣ್ನಗಳು ಉಳ್ಳೇರು ಏತೋ ಜನ ಸಕ್ಸಸ್ಫುಲ್ ಲೈಫ್ ಲೀಡ್ ಮಲ್ತೊಂದುಲ್ಲೇರು ಮದಿಮೆ ಆಯ್ಬುಕ್ಕ ದಯಪಂಡ ಹಸ್ಬೆಂಡ್ ಸಪೋರ್ಟ್ಗೆ ಇಪ್ಪೇರು ಕೆಲವರು ಹಸ್ಬೆಂಡ್ನಾಗಲು ಕೆಲವರು ಅರ್ಥ ಮಾಡ್ತಾನೋಡು ದಾದ ಗೊತ್ತಾ ಇಲ್ಲಡಿಗೆ ಎಲ್ಲ ನಮ್ಮದು ಒಂಜಿ ಪೊಣ್ಣು ಬತ್ತಲೆ ಪಂಡ ಆಲೆಗ್ ಒಂಜಿ ಇಲ್ಲನ್ ಕಂಪ್ಲೀಟ್ ಅದು ಬುಡುತು ಈ ಇಲ್ಲಡೆ ಬತ್ತನ ಓಕೆ ನೆಟ್ ಆಲೆನು ಅತ್ತೆ ಮಾವ ಆಲೆ ಏತಗ್ಲೆ ಎಡ್ಡೆಡ್ ತಗೊಂಡ್ವಲ್ಲ ಅಗ್ಲ ಅದೇ ಎಡ್ಡೆಡ್ ತಗೊಂಡ್ವೇರು ಪಂಡದು ಆ ಒಂಜಿ ಹಸ್ಬೆಂಡ್ನ ಅರ್ಥ ಮಾಡ್ತಾನೋಡು ನೆಟ್ ಈ ವಿಷಯತ್ಲಾತೆ ಇತ್ತೆ ಸುಳ್ಯತ ಕ್ರೈಮ್ದ ಸ್ಟೋರಿ ಉಂಡತ ಐಟ್ಲಾತೆ ಆ ಹಸ್ಬೆಂಡ್ ವೈಫ್ನು ಇಲ್ಲಲ್ಲಿ ಬುಡುತು ಬೆಂಗಳೂರು ಬತ್ತದ ಕುಲ್ಲುಂಟ ಇಲ್ಲಲ್ಲ ಆಲೆಗೆ ಆ ರೀತಿ ಚಿತ್ರಹಿಂಸೆ ಕೊರ್ಪೇರು ಆಲೆಗೆ ದಾದ ಪ್ರಾಬ್ಲಮ್ ಅಂತುಂಡು ಐನ ಅಲ್ಲಿ ಏರಟ ಪಂಡ ನೋಡು ಒಲ ಒಂಜಿ ಫಾರಿನ್ ಪೋದು ಕುಲ್ವೆ ಪಂಡ ಒರೋ ಒಂಜಿ ದೂರ ಕಡಿಟ್ಟು ಪೋದು ಕುಲ್ವೆ ಪಂಡ ಆಲೆ ಏರಟ ಪಂಡ ನೋಡು ಆಲೆಗೆ ಅಪ್ಪನ ಸಮಸ್ಯೆನ ಏರಟ ಪಂಡ ನೋಡು ಪಾಪ ಅಲ್ಲಿ ಫೋನ್ ಮತ್ತು ಅಮ್ಮಟನೇ ಕನ್ನಡತ್ತೆ ಆಲ ಸೀದ ಪೋತು ಅಲ್ಲ ಅಪ್ಪ ಅಮ್ಮನಿಲ್ಲ ಕುಳ್ಳರ ಕಪ್ಪಂಡ ಆಲು ಬತ್ತದ ನಾದಿನಿ ಇಲ್ಲಲ್ಲ ಅಗ್ಲ ಬತ್ತು ಇಲ್ಲ ಅಗಲ ಇಲ್ಲಲ್ಲ ನಾದಿನಿ ಬತ್ತು ಕುಳ್ಳಿಯಲ್ಲ ಪಂಡ ಬಲ್ಲ ಸೀದ ಪೋತು ಆಲ್ನ ಅಪ್ಪ ಅಮ್ಮನಿಲ್ಲ ಕುಳ್ಳರ ಕಪ್ಪಂಡ ಆತಿ ಎಡ್ಡೆ ಮನಸ್ಥಿತಿ ಇಪ್ಪನ ಪೊನ್ನನ್ನು ಅಗ್ಲ 3 ಜನ ಸೇರ್ದು ಕೆರಿಯರ್ ಪಂಡ ಓಡಿ ಮುಟ್ಟ ಎತ್ತನದುಲೆ ಈ ಕೌಟುಂಬಿಕ ಕಲಹ ಪಂಡ್ ಇಂಚಿನ ಸನ್ನಿವೇಶ ಒಲ್ಪಲ ಬರ್ರಬಲ್ಲಿ ಒಲ್ಪಲ ಆ್ಯಕ್ಚುಲಿ ಅದಕ್ಕೆ ರೀಸನ್ ನಮ್ಮ ಒಂಜಿ ಕಡಿಟ್ಟು ತೂನಕ ಅತ್ತೆ ಮಾವನೇ ರೀಸನ್ ಇಪ್ಪು ತೋಜುಡು ಆ ಪೊನ್ನನ ನಂಜು ಕಡಿಟ್ಟು ತೂನಕ ನಾದಿನಿ ಇಪ್ಪು ತೋಜುಡು ಅತ್ತೆ ಮಾವ ಆಯ್ನಕ್ಕಲು ಕೆಲವೊಂಜನ ಅರ್ಥ ಮಲ್ತುಂಡು ದಯಪಂಡ ಒಂಜಿ ಅಕಲ್ಲ ಈ ಲೈಫ್ ಟು ಸೊಸೆಯಾತೆ ಬತ್ತನಲ್ಲ ಅತ್ತೆಲ ಅಲ್ಲ ಅರ್ಥ ಮಲ್ತುಂಡು ತಾನೆ ಹಿರಿಯರಾತ ಅಕ್ಲ ಅರ್ಥ ಮಲ್ತುಂಡು ಅಗ್ರ ತಿದ್ದುಡು ಅತಂಡ ಮಗಳೇನು ಪೋತು ಒಂಜಿ ಕಡೆಟ್ಟು ಕುಲ್ಲವುಡು ಬೇತೆ ಕಡೆಟ್ಟು ಕುಲ್ಲವುಡು ಪಂಡ ಸಪ್ರೇಟ್ ಆತ ಕಂಡನುಟ್ಟು ಇಪ್ಪಲಪ್ಪ ಈ ನಿನ್ನ ಕಂಡನಿಜನ ನಿನ್ನ ಕಂಡನಿನ ತೂಂಜನ ಬಂದು ಸಪ್ರೇಟ್ ಆತ ಬಿಡುಡು ಒಂದು ಇಲ್ಲಲ್ಲಿ ಬತ್ತು ಬಿಡ್ತು ಇಲ್ಲಲ್ಲಿ ವಿಷ ಬೀಜ ಬಿತ್ತನಂಚಿನ ಮನಸ್ಥಿತಿನಿ ಇಲ್ಲಲ್ಲಿ ಬತ್ತು ಒಂದು ಇಡೀ ಫ್ಯಾಮಿಲಿ ತ ನೆಮ್ಮದಿನೇ ಹಾಳು ಮಾಡ್ದು ಬಿಡ್ನಲೆ ಕಾಣ್ರಿ ಈ ಒಂಜಿ ಸ್ಟೋರಿ ಅಂತ ನನಗೆ ಅವೇ ಐಟ್ ತುಯ್ಯನ ಒಂಜಿ ಆಯ್ ಆನ್ಸರ್ ಉಳ್ಳೇತ ನಿಶಾನನ ಹಸ್ಬೆಂಡ್ ಆಯ್ ಪಾತ್ರನಾಗ ಪಂಡೆ ಅಲ್ಲಿಗೆ ದುಂಬುಡ್ತೆ ಎನ್ನ ಅಪ್ಪ ಅಮ್ಮ ಒಂಚೂರು ದಾಯ್ತ ಪೂರ ಪಂಡೊಂದಿತ್ತಿರು ಎನ್ನ ಅತ್ತಿಗೆ ಎನ್ನ ಅಕ್ಕ ಅಂತೂ ಪ್ರತಿ ಒಂಜೆಲ್ಲ ಚುಚ್ಚಿದ ಪಾತ್ರ ನಿತ್ತಲೆ ಎನ್ನ ಅಕ್ಕ ಅಲ್ಲಿ ಒಂಚೂರು ಬೇನೆ ಮಾಡ್ತದಿತ್ತಲ್ಲ ಮಸ್ತ್ ಪಾತ್ರ ಉಂಟು ಬೇಜಾರು ಮಾಡ್ತದಿತ್ತಲ್ಲ ಎನ್ನ ವೈಫ್ಗೆ ಬಟ್ ಎನ್ನ ಒಂಚೂರು ಅಡ್ಸಲ್ಲ ಪಂಡೆ ಅಲ್ಲಿದ್ದು ಬುಕ್ಕದ ಆಲ ಇಜ್ಜಂಟ್ ಪಂಡದು ಅಪ್ಪ ಅಮ್ಮ ಅಂತು ಅಪ್ಪ ಅಮ್ಮಗ ಮಗಳ ಮಿತ್ತು ಪ್ರೀತಿ ಇಪ್ಪುಂಡೆ ಅವು ಏರ್ಲ ಇಜ್ಜಿದ ಪಂಚರಿ ಪ್ರಪಂಚದ ಉಳಿಸಂಚನೆ ಅಂಚ ಪಂಡ್ತು ಏರೋ ಒಂಜಿ ಎನ್ನನೇ ನಮ್ಮೊಂದು ಬತ್ತನ ಪೊನ್ನನ ಚಿತ್ರಹಿಂಸೆ ಕೊರ್ದು ಆಲೇರೋ ಬೇತೇನೆ ಆಲೇನು ಅಲ್ಲಿ ಸಪ್ರೇಟ್ ಆತಿಪ್ಪುಡು ಆಲೇನು ಇಲ್ಲರ್ತ ಕೆಲಸದಾಗಲೆಲ್ಲ ತೂಪ್ನ ಅಂಚಪುರ ಮಲ್ಪನ ತಪ್ಪದ ನಿಗಲಿಗೆ ಅನಿಸು ಜನ ತಪ್ಪುತ್ತಾನೆ ಇದೇದೋ ಗೊತ್ತಿಜ್ಜಿ ನಿಗಲ ತಗೊಂಡಿಪ್ಪನಕ್ಲ ನಿಗಲ ಫ್ಯಾಮಿಲಿಲ ಈ ಥರದ ಕೆಲವೊಂದು ಇನ್ಸಿಡೆಂಟ್ಲು ಆವೊಂದಿಪ್ಪ ಪಂಡ ಕೊಲೆದಲ್ಲ ಆತು ಒಂದು ಬಟ್ ಈ ಥರದ ಭಿನ್ನಾಭಿಪ್ರಾಯ ಇಪ್ಪು ಅಂಚಪುರ ಆವೊಂದಿಪ್ಪು ಕೆಲವರು ಪನ್ಪೇರು ಕೆಲವರು ಪಂಡೊಂಜರು ಆತೇ ಇಪ್ಪುನ ವಿಷಯ ಅವಳ ಆನ್ಸರ್ ಪಾತ್ರನಾಗ ಪಂಡೆ ಕೆಲವೊಂದು ಅಂದು ನೆನೆಸನೆ ಇಕ್ಕಲ ಆಮೇಲೆ ಎನ್ನ ಸಿಸ್ಟರ್ನ ಮದುವೆ ಮಂತ್ ಕೊರೋನ ಓಕೆ ಆಲೆಗೆ ಅಲ್ಪ ಅಡ್ಜಸ್ಟ್ ಆರ ಅಪ್ಪುಜಿ ಅಲ್ಪ ಪ್ರಾಪರ್ಟಿ ತಿಕ್ಕುಜಿ ಪಂತ ತವರ ಮನೆ ಬತ್ತದ ಕುಳಿತಲ್ಲ ನಂಟ ಅವು ರಾಂಗ್ ಅದ ಆಯ್ ಪಂಡೆಂಚ ಪಂಡ ಮುಗ್ಳು ಇತ್ತೆಲ್ಲ ಪಿರಾಕ್ ಎಕ್ಸಾಕ್ಟ್ಲಿ ಅವು ನಿಜಾನೇ ಈ ಇತ್ತೆಲ್ಲ ಮುಗ್ಳು ಪಿರಾಕದ ಕಾಲಡೆ ಉಳ್ಳಿರು ಪಿರಾಕದ ಕಾಲಡೆ ಎಂಚ ಪಂಡ ನಿಗಲೆಗೆ ಗೊತ್ತಿಪ್ಪು ಏಕಾಯ್ ಪಂಡ ನಿಜಂಗ ಅನಿಸ್ತು ಪಿರಾಕದ ಕಾಲಟ್ಟು ಕಂಡನಿಲ್ಲ ಅಡ್ಜಸ್ಟ್ ಆಯ್ಜಿ ಪಂಡ ಸೀದಲೆತ್ತ ಬರ್ಪುನ ಹೋತು ಲಗೇಜ್ ಸಮೇತಲೆತ್ತ ಬರ್ಪುನ ಅಲ್ಲ ಜೋಕ್ಲೇನ್ ಸಮೇತಲೆತ್ತ ಬರ್ಪುನ ಓಕೆ ಅಲ್ಲ ಚೂರು ತೋಟ ಎಂಚಿನ ಪ್ರಾಪರ್ಟಿ ತಲೆ ತಿಕ್ಕುಜಿ ಅಂಚುಜಿ ಪಂಡ ಸೀದಲೆತ್ತ ಬರ್ಪುನ ಲೆತ್ತ ಬತ್ತದು ತವರು ಮನೆಟ್ಟು ದೀವನ್ನು ಬುಕ ಅಲ್ಲ ಅಪ್ಪ ಅಮ್ಮನೆ ಜೋಕ್ಲಿನ ಖರ್ಚು ಅಲ್ಲಿಗೆ ನಾಲ್ ಪೊರ್ತು ಉನ್ಪು ಪಾಡ್ನ ಪೂರ
ಆ ಅಮ್ಮನ ಇಲ್ಲಲಿ ಅಪ್ಪ ಅಮ್ಮನ ಇಲ್ಲಲಿ ಅವು ಬುಕ್ ಏನು ಶಾಪ್ ಗೊತ್ತಲ್ಲ ಸಲುಗೆ ಅದು ಹೋಗ್ಬಿಟ್ಟು ಆಗಲೇ ಕೊಂಚಿ ಓ ಏನು ದುಂಬುಲ ಏನು ಇಲ್ಲಲೇನು ಇತ್ತೆ ಇತ್ತೆಲ್ಲ ನಾನೆಲ್ಲ ಏನೇ ಕಂಟಿನ್ಯೂ ಅಂದಿಪ್ಪೆ ಏನು ಈ ಮನೆ ರಾಣಿ ಏನು ಮಲ್ತರ ನಿಗ್ಲಿ ತಿನ್ನೋಡು ಏನು ಮಲ್ತರ ಪಾತ್ರ ನಿಗ್ಲಿಕ್ಕೆ ಏನೋಡು ಆತು ಮುಟ್ಟ ಬರ್ಕೊಂಡು ಅಂಚಿನ ಸಿಚುವೇಶನ್ ಬರ್ಕೊಂಡು ದುಂಬು ಏತು ಎಡ್ಡೆ ಪಡು ಏತು ಎಡ್ಡೆನ್ನ ಮಗಳ ಅಂಟ್ಲ ಆಳೆಗೆ ಆ ತಾನು ಪುಟ್ಟದು ಬೆಳೆಯಿನ ಇಲ್ಲಲ್ಲಿ ಹಿಡಿತ ಬರ್ತಂದ ಅಲ್ಲಿ ಏರೆಲ್ಲ ಕೇರ್ ಮಾಡ್ತಿದ್ರು ಅವ ಆ್ಯಕ್ಚುಲಿ ಅಪ್ಪ ಅಮ್ಮ ಗೊತ್ತವರು ಅವ ಐನ ಅರ್ಥ ಮಾಡ್ತಾನಾಗ್ಲಿ ಕಂಡನಿ ಮೇನ್ ಕಂಡನಿಲ್ಲ ಅಲ್ಲ ಅಪ್ಪ ಅಮ್ಮಗ್ಲೇ ಗೊತ್ತವರು ಜಸ್ಟ್ ಅದ ಕಷ್ಟಪಟ್ಟು ಬಂತು ಸೀದಾ ಬಂತು ಅಪ್ಪ ಅಮ್ಮನೆಲ್ಲ ಸೆಟಲ್ ಆಯ್ತ ಮುಗೀಂಡು ಕತೆ ಆ ಇಲ್ಲಡಿಗೆ ಬತ್ತನ ಪೊನ್ನನ ಕತೆ ಸರ್ವನಾಶ ಮುಲ್ಪ ಈ ಕೇಸ್ ಇಟ್ಲ ಇಂಚನೆ ಹೌದಿಪ್ಪುನ ಇಂಚನೆ ಆತನ ದಾಯಿಗೆ ಅರ್ಥ ಮಲ್ತೊಂಜಿರು ಕೆಲವರು ಆಪ್ನೆಂಕವ ದೆಟ್ ಸ್ಟ್ಯಾಂಡ್ ಓಡಿಪ್ಪುನ ಆ ಇಲ್ಲಡ್ನ ಆನ ದಾಯ ಪಂಟ ಆಯಗಳೊಂಜಿ ಬುಡಿದಿ ಬತ್ತಿಪ್ಪಲ್ ಆಯಗೊಂಜಿ ಬಾಲೆಲ್ಲ ಇಪ್ಪುಂಡು ಎನ್ನ ಅಕ್ಕದ ಹೇಗೆ ಮುಲ್ಪೆಪ್ಪೋಡು ಎನ್ನ ಅಕ್ಕ ಅಲ್ಲ ಕಂಡನಿಲ್ಲ ಇಪ್ಪೊಡ್ತಾನೆ ಮುಲ್ಪದಾಯಿ ಇಪ್ಪೊಡು ಆಯಗಳ ತರಕ್ಕೆ ಬರೋಡು ಇಂದು ಒಂಜಿ ನಮ್ಮ ಏಪ ಇತ್ತೆ ಒಂಜಿ ಸ್ವಾತಂತ್ರ್ಯ ಪೂರ್ವ ಕಾಲಟ್ ಇಜ್ಜ ನಮ್ಮ ಎಟ್ ಪ್ರೆಸೆಂಟ್ ಅದು ಬದುಕೊಂದಿಲ್ಲ ಇತ್ತೆ ಜನ್ರೇಷನ್ ಬದುಕೊಂದಿಲ್ಲ ನಮ್ಮ ಇತ್ತೆಲ್ಲ ನಮ್ಮ ಒಟ್ಟಿಗೆ ಮಾತೆಲ್ಲ ಒಟ್ಟಿಗೆ ಕೂಡು ಕುಟುಂಬ ಅಂತ ಬದುಕೋಡು ಬಂಡ ಅವು ಏದೋ ಫ್ಯಾಮಿಲಿ ಟಾಪುಜಿ ಕೆಲವರು ಇಪ್ಪೇರು ಇಜ್ಜಿಂದಿಜ್ಜಿ ಕೆಲವೊಂಜಿ ಫ್ಯಾಮಿಲಿ ಕೂಡು ಕುಟುಂಬ ಅಂತ ಬದುಕೊಂದಿಪ್ಪ ಇಜ್ಜಿಂದಿಜ್ಜಿ ಆಟ ಕೆಲವು ಫ್ಯಾಮಿಲಿಟ್ ಒಂದೇ ರೀತಿ ಆಪುಂಡು ಸ್ಟಾರ್ಟಿಂಗ್ ಪೂರ ಎಡ್ಡೆ ಇಪ್ಪುಂಡು ಸ್ಟಾರ್ಟಿಂಗ್ ಎಡ್ಡೆನೇ ಇಪ್ಪುಂಡು ಪೂರ ಓಹೋ ನಾದಿನಿ ಬೊಕ್ಕ ಇಲ್ಲಡೆಗೆ ಬತ್ತನ ಸೊಸೆ ಪೂರ ಖುಷಿ ಆದ ಪಾತ್ರದ್ದು ಜಾಲಿ ಅದಿಪ್ಪಿರು ಬೊಕ್ಕ ಶುರುವಾಪ್ನ ಇಶ್ಯೂಸ್ ಶುರುವಾಪ್ನೇ ಬೊಕ್ಕ ಆಯ್ತಾ ಬೇರೆ ಒಲ್ಪಟ್ಟು ಶುರುವಾಪ್ನ ಪಂಡಿತ ಆ ಇಲ್ಲಡ್ತ ಹಿರಿಯರ ಅರ್ಥ ಮಾಡ್ತೊಂಡು ಈ ಥರ ಇತ್ತನ ಅರ್ಥ ಮಾಡ್ತೊಂಡು ಆಯ್ಕೆ ಕೊಂಚ ಸೊಲ್ಯೂಷನ್ ಹುಡ್ಕೊಡು ಆಯ್ನಾತ್ ಬೇಗ ಸೊಲ್ಯೂಷನ್ ಹುಡ್ಕೊಡು ಈ ಜನ ಎಂಚಾಪುಂಡು ಗೊತ್ತಾ ದ್ವೇ ರೀತಿ ಆಪುಂಡು ಏತೋ ಜನ ಸೂಸೈಡ್ ಮಾಡ್ತಂದಿರು ಏತೋ ಜನ ಡಿಪ್ರೆಷನ್ಗೆ ಪೋವಿರು ಪಾಪ ನಿಶಾನಲ ಪರಿಸ್ಥಿತಿ ನೆನಪಿನಾಗ ಮಸ್ತ್ ಬೇಜಾರಾಗ್ಬಿಡ್ದ ಪಂಡ ಆಲೇನು ಯಾನ ಮಸ್ತ್ ಗೌರವಿಸವೆ ದಾಯಿ ಗೊತ್ತಾ ಆಲೊಂಜಿ ಪೊನ್ನಾತು ಅಲ್ನ ಅತ್ತೆ ಮಾವ ಅಲ್ನ ನಾದಿನಿ ಇಲ್ಲ ಕಿರುಕುಳ ಕೊರೊಂದುಲೇರು ಕಿರಿಕ್ ಮಲ್ತೊಂದುಲೇರು ಪಣ್ಣಗ ಆಲು ಬೇಜಾರಾತು ಸೀದಾ ಅಲ್ನ ಅಮ್ಮನಿಲ್ಲಡೆ ಪೋಯ್ಜಲಾಲೆ ಬೇತೆ ಪೊನ್ನುಲಂಟ ಬ್ಯಾಕ್ ಮಲ್ತೊಂದು ಅಮ್ಮನೆಲ್ಲಡೆ ಪೋತುವೆರು ಅಪ್ಪ ಅಮ್ಮನೆಲ್ಲಡೆ ಪೋತುವೆರು ಏನು ಅಲ್ಲಿಪ್ಪೇನು ಜೀವನ ಮಲ್ಪಲ್ಪ ಅಂಚ ಪೋವೆರು ಅದ ಬೇತೆ ಪೊನ್ನುಲಂಟ ಏಪನೇ ಅಪ್ಪ ಅಮ್ಮನ ಇಲ್ಲಡೆ ಪೋತುವೆರು ಸೀದಲಕ್ಕೊಂದು ಎಂಕ ಆಪುಜಿ ಮುಲ್ಪ ಚಿತ್ರ ಹಿಂಸೆ ಕೊರ್ಪೇರು ಎಂಕ್ ಅಂಚ ಮಲ್ಪೇರು ಪಂಡ ಪಾಪ ಆ ನಿಶಾನ ಪನ್ಪನ ಪೊನ್ನು ಇದು ಪೂರ ಸಹಿಸ ಉಂಟು ಆ ಇಲ್ಲಲೇ ಇತ್ತಲು ಹಾಗಲಿ ಬತ್ತ ಆತ ಹಿಂಸೆ ಕೊರ್ನಾಗ ಪಾಪ ಅಲ್ಲ ಅಮ್ಮಟ ಪಂಡುಂಡಲು ಪಂಡುಂಡಲು ಜಸ್ಟ್ ಫೋನ್ಡು ಆತೆ ಅವತ್ತಂದೆ ಡೆತ್ ಅಪ್ಪುನ ದಿನಾಲ ಆತೆ ಖುಷಿತ್ತೆ ಪಾತ್ರದಲ್ಲಿಗೆ ಬಟ್ ಲಾಸ್ಟ್ ಒಂಚೂರು ಅಲ್ಲಿ ನಮ್ಮ ಅವ ಬತ್ತು ಫೋನು ಒಯ್ತುಂಡಿರು ಅವು ಪೂರ ಓಕೆ ಅವ ಐನದ ಬುಕ್ಕಾಲು ಸೆಲ್ಫಿ ಮೊಬೈಲ್ ಇಟ್ಟು ಫೋಟೋ ಪೂರ ಸ್ಟೇಟಸ್ ಪಾಡ್ದಿತ್ತಳಿಗೆ ಗೊತ್ತಾ ಸ್ಟೇಟಸ್ ಪಾಡ್ದಿತ್ತಳಿಗೆ ಬಾಲ್ಯದ ಫೋಟೋ ಪೂರ ಕಡ್ಪುಡ್ದಿತ್ತಳಿಗೆ ಅಂಚ ಪೂರ ತುನಕ ಅಂತೂ ಕೊಲೆಂದೇ ಅನಿಸುಜ 100% ಒಂದು ಕೊಲೆನೇ ಬಾಡಿ ಫುಲ್ಲ ಪೂರ ನೀಲಿ ಆದಿತ್ತಂಡು ಪಾಪ ಅಲ್ಲಿ ನಮ್ಮ ಬಣ್ಣದಲ್ಲಿರು ಬಾಡಿ ಫುಲ್ಲು ನೀಲಿ ಆದಿತ್ತಂಡು ಬೆತ್ತಲೆ ಇತ್ತಲು ಬಾಕಿ ಒಂದು ಡೋರ್ ಕ್ಲೋಸ್ ಮಾಡಿತ್ತಿರಿಗೆ ಡೋರ್ನು ಹಾಕಿತು ಉಲೈ ಪೋಯಿನ ಕೆಟ್ಲು ఒక ಬಾತ್ರೂಮ್ ಟು ಅಲ್ಲ ಬಾಡಿಯಲ್ಲಿ ತಿಂಡಿ ಬಾತ್ರೂಮ್ ಒಯ್ತುಂಡು ಬರ್ತದೆ ಸಿಟ್ ಹೌಸ್ ಟೈಲ್ಸ್ ಜಪ್ಪುಡಿಯರು ಜಪ್ಪುಡಿಯರಿಗೆ ಪೂರ ಅಲ್ಲಿ ನಮ್ಮ ನಿಶಾನ ನಮ್ಮ ಬಣ್ಣದಲ್ಲಿರು ಪಂಡ ಇಂಚ ಪಂತೇರು ಎಂಕ್ಲಿಗೆ ಇಂಚ ಪಂಡೇರು ಬಣ್ಣಕ ಪಾಪ ಅಗ್ಲಿಗೆ ಅಲ್ಲಿ ಏತು ಪಣ್ಣದಲ್ಲಿ ಇರ್ತಲೆ ಏತು ಬೇಜಾರು ಪಣ್ಣದಲ್ಲಿ ಹೆಣ್ಣ ಮಕ್ಕಳಿಗೆ ನ್ಯಾಯ ಕೊರಲೆ ಹೆಣ್ಣ ಮಕ್ಕಳಿಗೆ ಇಂಚ ಹಣದ ಆದಾಯ್ತ ಮಕ್ಕನ ಪಾಪ ಅಲ್ಲಿಗೆ ಅಂಚಾರ ಬಳ್ಳಿ ಇತ್ತಂಡು ಏತು ಬೇನೆ ಸಹಿಸ ಉಂಟಲ್ಲ ಪಂಡು ಪಾಪ ಆ ಕಣ್ಣೆದುರಿಗೆ ಬಾಲ ಇಪ್ಪುನಗನೇ ಆ ಬಾಲದ ಕಣ್ಣೆದುರಿಗೆ ಮಗಳು ಕೊಲೆ ಮಾಡ್ತಿರತ್ತ ಮಗಳು ವಾ ಪಾಪಿಡಿಯೇ ಮಗಳು ಮನುಷ್ಯರ ಮಗಳು ಮನುಷ್ಯತ್ವ ನಿಜವಾದ ಮನುಷ್ಯತೆ ಇಜ್ಜಿಂದು ದೆನ್ನದು ಉನಕ ಗೊತ್ತಾಕೊಂಡು ಮುರಣಿ ಆ ಪಾಪ ಆ ಪೊನ್ನನ ಅಂಚ ಕೊಚ್ಚಿದ ಕಿರಿಯೇ ಇನ್ನು ಈ ಪೊನ್ನನ
ಈ ರೀತಿ ಮಲ್ತದ ಕೆರಿಯರ್ ಪಂಡ ನಮ್ಮ ವಾ ಪ್ರಪಂಚಡುಳ್ಳೋ ಏದು ಬೇಜಾರ ಪುಂಡತ ನೆನಪುನಗ ಇತ್ತೆ ಪೋಸ್ಟ್ ಮಾರ್ಟಮ್ ರಿಪೋರ್ಟ್ ಬತ್ತಿ ಬುಕ್ ದಾಯ್ತಂದು ಗೊತ್ತವು ದಾಯ್ತ ಆಯ್ನ ನೆನಪು ಗೊತ್ತಾವು. ಸೊ ಇತ್ತೆ ತನಿಖೆ ಆವೊಂದುಂಡು ನಿಶಾನಲ ಡೆತ್ದ ಬಗ್ಗೆ ತನಿಖೆ ಆವೊಂದುಂಡು. ಆಯ್ನ ಫ್ಯಾಮಿಲಿ ಮಸ್ತ್ ಬುಲ್ತೊಂದುಲ್ಲೆರ್ ಸಫರ್ ಆವೊಂದುಲ್ಲೆರ್ ಮಗಳೇನು ಕಳೆ ಮುನ್ನಂಚಿನ ಒಂಜಿ ಬೇಜಾರ ಅಲ್ಲ ಫ್ಯಾಮಿಲಿ ಉಂಡ್ರೆ ತೂನೆ ಗೊತ್ತಾಪುಂಡು ಏತು ಬುಲ್ತೊಂದುಲ್ಲೆರ್ ಪನ್ನಗ ಏತೊಂಜಿ ಏತೆಡ್ಡಿ ಆತು ಶೋಕದ ಇಲ್ಲ ನಾ ವಿಡಿಯೋ ತೂಯ ಇಲ್ಲ ಮಾತಲ ಇತ್ತನಾಗಲೇ ವೆಲ್ ಸೆಟಲ್ಡ್ ಆಯ್ನಂಚಿನ ಒಂಜಿ ಫ್ಯಾಮಿಲಿ. ಸೊ ಐಟ್ ಆ ಇಲ್ಲಲ್ಲಿ ಪೊಣ್ಣನ ಈ ರೀತಿ ಮಲ್ತ ಕೆರೋಡು ಪಂಡ ಅಕ್ಲ ಮನಸ್ಥಿತಿ ಎಂಚಿನ ಯೋಚನೆ ಮಲ್ಪಲೆ ಏತು ಕ್ರೂರತನ ಇಪ್ಪದ ಮನಸ್ಸಿಟ್ಟು ಕೆಲವೊಂದು ಕಾಮೆಂಟ್ಸ್ ಗಲು ಶಿಕ್ಷೆ ಕೊರಡು ಆಗ್ಲೇನೆ ಬುಡ್ರ ಬಲ್ಲಿ ಜೈಲ್ ಟೇಪ್ ಪಡಕ್ಲು ಅಂಚೆ ಪೂರ ಕಾಮೆಂಟ್ಸ್ ಪಾಡೊಂದುಲ್ಲೆರ್ ತುಯ್ಯಾನ. ಸೊ ಅಂಚನೆ ಆವಡು ದಾದ ಮಲ್ಪ ನಮ್ಮ ಪನೊಲಿ ನಮ್ಮ ಈತೆ ಪನೊಲಿ ಬೇರೆ ಕೆರ್ತಾಯಿ ಬುಕ್ಕ ಈ ಥರ ಮಲ್ಪಡಿದ್ದು ನಮ್ಮ ಪನೊಲಿ. ಬಟ್ ಗೊತ್ತಿಜ್ಜಿ ನಾನು ಈ ಕೇಸ್ ದಾದ ಹಾಕೊಂಡು ಪಂತ ನಿಜ ಗೊತ್ತಿಜ್ಜಿ ದಾದ ಅವು ಪಂತ ಅಂಡ್ಲ ಒಂಜಿ ಮುಗ್ಧ ಪೊಣ್ಣನ ಜೀವ ಬಲಿಯಾಡು ಪನ್ಪುನ ಭಾರಿ ಬೇಜಾರದ ಸಂಗತಿ. ನಮ್ಮ ಊರುಟು ನಮ್ಮ ಸುಳ್ಯ ಭಾಗಟ್ಟು ಈ ರೀತಿಯಾದ ಒಂಜಿ ಘಟನೆ ಮಾತ್ರ ಇಲ್ಲ ಬೇಜಾರಾತುಂಡು. ನನ್ನ ದುಂಬು ಈ ಥರದ ಘಟನೆಯಲ್ಲಿ ಆಯರ ಬಲ್ಲಿ ಪನ್ಪುನ ಮಾತಿರ್ನಲ್ಲ ಒಂಜಿ ರಿಕ್ವೆಸ್ಟು ಎಲ್ಲೆಲ್ಲೇ ವಿಷಯಲಿಪ್ಪ ಫ್ಯಾಮಿಲಿ ಪಣ್ಣಗ ಇಪ್ಪುಂಡು ಸಾವಿರ ವಿಷಯ ಇಪ್ಪುಂಡು ಎಲ್ಲೆಲ್ಲೇ ವಿಷಯಲಿಪ್ಪ ಐನ್ನೆ ಮಲ್ಲೆ ಮಲ್ತದಿತ್ತಂಡ ಅವು ಮಲ್ಲ ವಿಷಯನೇ ಆತು ಹೋಗ್ಪುಂಡು ಮಲ್ಲ ವಿಷಯನೇ ಆತು ಹೋಗ್ಪುಂಡು. ಓಕೆ ಅದನ್ನು ಈ ಥರ ಒಂಜಿ ಡಿಸಿಷನ್ ಡೆತ್ತು ನೋಡಪ್ಪ ಒಂಜಿ ಡಿಸಿಷನ್ ಬರುವುದು ಈ ಚಟ ಏತಾಂಡಲ್ಲ ಪ್ರಾಬ್ಲಮ್ ಬುಕ್ ಮಲ್ಲೆ ಮಲ್ಲೆ ಅಂತೆ ಬರ್ಪುಣತ ದಾಯಕ್ ಇತ್ತೆ ನಮ್ಮ ಪಿರಾಕದ ಜನ್ರೇಷನ್ ಇಜ್ಜ ನಮ್ಮ ಅಟ್ ಪ್ರೆಸೆಂಟ್ ಅದು ಬದುಕೊಂದುಲ್ಲ ಇತ್ತೆ ಏರ್ಲಾತೆ ಅಗಲ ಲೈಫ್ ಗುದಾದ ಬೂಡು ಆತನೇ ಮಲ್ತದಿಪ್ಪೇರು ಅಗಲ ಒಂಜಿ ಸರ್ಕಲ್ಟೆ ಬದುಕೊಂಡಿಪ್ಪೇರು. ಒಂಜಿ ಕೊಲೆ ಮಲ್ತದು ರಾಜಾರೋಷವಾದ ತಿರ್ಗೊಂದುಲ್ಲರ ಪಂಡ ಆ ದೇವರು ಖಂಡಿತ ಬುಡ್ಪುಜರು ಒಂಜಿ ತಕ್ಕ ಶಿಕ್ಷೆ ನಿಗ್ನ ಜೀವನಟ್ಟು ನೆಕ್ಸ್ಟ್ ಖಂಡಿತ ಬರ್ಪುಂಡು. ಏತೋ ಫ್ಯಾಮಿಲಿಟ್ ಈ ಥರ ಪೊಣ್ಣುಲು ಸಫರ್ ಆವೊಂದಿಪ್ಪ ಅಂಚಿನಗ್ಲು ಆಯ್ನಾತ್ ನಿಕ್ಲು ಸಮಸ್ಯೆಲೇನು ಪರಿಹಾರ ಮಲ್ಪನ ಕಡೆಗೆ ತೂಲೆ ಇಜಂಟ ಒಂದು ಗಂಭೀರ ಸಮಸ್ಯೆ ಆಯ್ತು ಲೈಫ್ಟು ಮಸ್ತ್ ಐನ ಗುಣನೇ ಮಲ್ಪರ ಆವಂತನಾತ್ ಮಲ್ಲ ಗಾಯ ಆದ್ ಪೋವು. ಸೊ ಈ ಥರ ಇಂಚ ಪೂರ ಇತ್ತನ ಫ್ಯಾಮಿಲಿ ಮಸ್ತ್ ಹುಷಾರಾದಿಪ್ಪಡು ಈ ತರಹ ಓಲ ಫ್ಯಾಮಿಲಿ ಆರ ಬಲ್ಲಿ. ಸೊ ಏಪಲಾತೆ ಇದು ಎಂಕ ದೆನ್ನು ತೂನಗ ಎಂಕ ಎಂಚ ಅನಿಸಿಡು ಗೊತ್ತಾ ಮದಿಮೆ ಪನ್ಪುನಿಗೆ ಅರ್ಥನೇ ಇಜ್ಜ ಅಂದ ನಿಜ ಇತ್ತದ ಕಾಲಟ್ಟು ಮದಿಮೆ ಪನ್ಪುನಿಗೆ ಅರ್ಥನೇ ಇಜ್ಜಿ ಇಂದ ಆತನೆಂಕ್ ಅಂಚ ಎಂಕ್ ಅನಿಸ್ತದೆ ಈ ಸ್ಟೋರಿ ತೂನಗ ಮಾತ್ರೆಗಳ ಮದಿಮೆ ಮಲ್ಪಡು ಅಂದು ಮದಿಮೆ ಬಗ್ಗೆ ಪಾತಿರ್ಗದು ಸರಿ ಮದಿಮೆ ಮಲ್ಪ ಸಾಬೀತಾತು ಮದಿಮೆ ಆತು ಜೀವನ ಮಲ್ತದಿಪ್ಪಡು ಮದಿಮೆ ಆತು ಸಾಬೀತು ಜೀವನ ಮಲ್ತದಿಪ್ಪಡು ಅಂಚೆತ್ತನ ಮಾತ್ರ ತಾನೇ ಜೀವನ ನೆಮ್ಮದಿದ ಜೀವನ ಅಪ್ಪಗನೆ ತಾನೇ ಒಂದು ಮದಿಮೆ ಆಪುನ ಅಲ್ಲಿ ಕಂಡ ನೀರೆಲ್ಲ ಅಡ್ಜಸ್ಟ್ ಆಡ ಬಲ್ಲಿ ಬಂದು ಆಪುಜಿ ಬಂದು ಸೀದಾ ಲಕ್ಕೊಂದು ಅಪ್ಪ ಮನೆಯಲ್ಲೆಡೆ ಬರ್ಪುಣ ಮುಲ್ಪ ಬೇತಗ್ನ ಜೀವ ಹಿಂಟ್ರಗ್ ಸತ್ಯ ತಾನೇ ಅಂದು ನೆಮ್ಮದಿಟ್ಟು ಕಂಡನಿ ಜೊತೆ ಆರಾಮ್ಸೆ ಒಂಜೋ ಕಂಡನಿ ಪಂಡನಿ ಕೇನಂತು ಅತಂಡ ಕಂಡನಿನ ಜೊತೆ ಆರಾಮಟ್ಟು ಬದುಕುನಂಚಿನ ಜೀವನ ತೂಡತೆ ಏದೋ ಪೊನ್ನುಳು ಇಂಚು ಉಳ್ಳೇರು ಅಗಲಿಗೆ ಕಂಡನಿಲ್ಲ ಆಪುಜಿ ಒಲ್ಪಲ ಆಪುಜಿ ಅಗಲೆ ಕಂಡನಿನ ಜೊತೆ ಇಪ್ಪರಗಲೇ ಇಷ್ಟ ಇಜ್ಜಿ ಕಂಡನಿಡ್ದು ದೂರನೇ ಇಪ್ಪರು ಇಷ್ಟ ಮಾಡ್ತಾರೆ ದಾಯಿಗ್ ಮದಿಮೆ ಆಯ್ತಾರೆ ನಿಗ್ಲು ಮದಿಮೆಗೆ ಅರ್ಥ ಉಂಡ ಇಂಚ ಪುರಾಂಡ ನಿಜ ಮದಿಮೆಗಂತೂ ಅರ್ಥನೇ ಇಜ್ಜಿ ದೋಜುಡು ದಿನಪುರ ತೂನಗ ದಾಯಿಗೆ ಮದಿಮೆ ಆಪರ ಕಂಡನಿ ಒಳೆ ಉಪ್ಪನಗೆ ನಿಗಲು ಬದುಕು ಅಪ್ಪ ಮನೇಲಿ ಅಲ್ಪುಳ್ನಗೆ ಒಂದು ಆ ನ್ಯಾಯ ಅದಾ ಎಂಗೆ ಅನಿಸ್ತಂಡು ಈ ಥರಡ್ದೇ ಫ್ಯಾಮಿಲಿ ಹಾಳಾಪುಣ ಪಂಡು
ತುಲೆ ಇತ ಆತು ನಿಶಾನಲ ಫ್ಯಾಮಿಲಿ ಖುಷಿ ಆತಿತ್ತು ನಗ್ಲು ಅತ್ತೆ ಮಾವ ಹಸ್ಬೆಂಡ್ ಬಾಲೆ ಖುಷಿ ತಿತ್ತನಗ್ಲು ಒಂದು ಬತ್ತದು ನಾದಿನಿ ಬತ್ತದು ಇಲ್ಲಲ್ಲಿ ಕುಳಿತು ಪಾಪ ನಿಶಾನಲ ಇರು ನಾದಿನಿ ಬತ್ತದು ಇಲ್ಲಲ್ಲಿ ಕುಳಿತು ಇಡೀ ವಿಷ ಬೀಜ ಬಿತ್ತದು ಪಾಪ ಆ ಪೊಣ್ಣನ ಲೈಫ್ನೇ ಅಂತ್ಯ ಮಲ್ತು ಬಿಡ್ತಾರೆ. ಸ್ಟೋರಿದ ಬಗ್ಗೆ ಪಾತ್ರೋಡಿರುತ್ತೆ ಅಂಜಲ್ ಬಟ್ ಪಾತ್ರಿಯ ಸೊ ಇದರ ಬಗ್ಗೆ ನಿಖಿಲ್ನ ಒಪಿನಿಯನ್ ಪಲ್ಲೆ. ಸೊ ಈ ಥರದ ಘಟನೆಗಳು ನಾನು ಒಲ್ಪಲ ಆಯರಬಲ್ಲಿ ನಮ್ಮ ಊರು ಟೋಲ್ ಆಯರಬಲ್ಲಿ ಬಂದು ಯಾನ ರಿಕ್ವೆಸ್ಟ್ ಮಾಡ್ತಂದಿಲ್ಲೆ. ಸೊ ಇದರ ಬಗ್ಗೆ ಪಾತಿರ್ಕ ನಿಂಗೆ ಕಣಿಸನು. ಸೊ ಈಗ ಬರ್ತದೆ ಯಾನ ಈ ಒಂಜಿ ವಿಷಯದ ಬಗ್ಗೆ ನಿಖಿಲ್ ಒಟ್ಟಿಗೂ ಡಿಸ್ಕಸ್ ಮಾಡ್ತೆ. ಈ ವಿಡಿಯೋದ ಬಗ್ಗೆ ನಿಖಿಲ್ನ ಒಪಿನಿಯನ್ ಪಲ್ಲೆ ಏನಕ್ಕೆ ಯಾವತ್ತ ಏತ್ ವಿಷಯ. ಸೊ ಒಂಜಿ ಸುಳ್ಯಟಾಯಿನ ಕೊಲೆತ ಬಗ್ಗೆ ಒಂಜಿ ಈದ್ ಪೊರ್ತು ಪಾತಿರಿಯೆ ನಿಖಿಲ್ನ ಒಪಿನಿಯನ್ಲ ಮುಖ್ಯ. ನಿಖಿಲ್ ದೆತ್ತ ಬಗ್ಗೆ ದಾದ ಪಂತು ಕಾಮೆಂಟ್ ಸೆಕ್ಷನ್ ಕಾಮೆಂಟ್ ಮಲ್ಪಲೆ. ಯಾ ನಿಖಿಲ್ ನನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತಿಜೊಂಡ ಇತ್ತೇನೆ ಸಬ್ಸ್ಕ್ರೈಬ್ ಆಲೆ ನಿಖಿಲ್ನ ಫ್ರೆಂಡ್ಸ್ಗಳ ಶೇರ್ ಮಲ್ಪಲೆ. ಅದು ಈ ವಿಡಿಯೋನ ಇಡೆಗೆ ಮುಗಿಸೋಂತಲಿ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕೋಕೆ ಬಾಯ್.